ಹಾಯ್ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲ್ಲರ್ ಮಾತಿರಲ್ಲ ಮೊರನಿ ಪೂರ ವೀಡಿಯೋಸ್ ಪಾಡ್ತೀನಿ ಎಡ್ಡೆ ವ್ಯೂಸ್ ಬೈದು ಇತ್ತ ಬತ್ತಿ ನಾಟಿ ಬೇಲೆ ಇದ್ದು ಅಂಚ ಕೈಪ್ ಮಲ್ಪುಗ ಬಂದು ಮನೆಗಲೆ ಮೀನುಂಡು ಕೊಡೆಗೆ ತೊಂದಿನ ಇಂಕ್ ದಾಲೆಜ್ಜ ನಾವು ಮೀನು ತಿನ್ಪುಜಿ ಅಂಚ ಇಂಕ್ ತರಕಾರಿ ಏನಾಂಡಲ್ ಮಲ್ಪುಗ ಬಂದು ಮತ್ತೆ ಬದನೆ ಕೈಪ್ ಮಲ್ಪೊಡು ಅಂಚ ಮೀದ್ಲಾತಿಜಿ ನನ್ನ ಮೀಯೋಡು ಅಂಚ ನಂಡುತ್ತಲೆ ಮೋನೆಗ್ಲ ನೀರು ದಾಲ ಪಾಡ್ದಿಜಿ ಮೊನ್ನೆ ಫುಲ್ ಬೆಗರ್ದು ಪೋತುಂಡು ಮಸ್ತ್ ಸೆಕೆಕ್ ಎಂಚ ಗರ್ವ ಕೊತ್ತಂಬರಿ ಸೊಪ್ಪು ಅವೇನು ಕೋಡೆ ಕೈ ಬೇನೆ ಹತ್ತೀನಿ ಕಿನಕಿನ ಮಲ್ಪೊಡ ಮಕ್ಕಳಿಗೆ ಸಿಕ್ತಿತ್ತು ಬದನೆಗ್ ಗಂಜು ನಸಿಪ್ಪೊಡೆ ಶಾಲೆಗೆ ಬೇರೆ ದಡೆ ಕೊನೋರಪ್ಲ ಏನು ಗಂಜು ಅವು ಪೂರ ಅಲ್ಲಿ ಬಸ್ ಪೋನಾಕ ಸೀಟ್ಲ ತಿಕ್ಕುಜಿ ಎರ್ನಾಲ ಮೇಯ್ಟುದಿ ಒಂದು ದೀದಿತ್ತಂದ ಫುಲ್ ಆಗಲ್ಲ ಮೇಯ್ಕೆ ಒಂದು ತೆಲಿ ಒಂದೇನ್ಲ ಪಾಡೋಡು ಎಡ್ಡ ಟೇಸ್ಟ್ ಆಪು ಅದಮ್ಮ ಎಡ್ಡೆಪ್ ನಾವು ಹಾಗೆ ಅಪ್ಪೋ ಇವತ್ತು ಗಟ್ಟಿ ಗಟ್ಟಿ ಎತ್ತು ಬಿಸತಿ ಗಟ್ಟಿ ಉಂಡು ಅದು ಗಟ್ಟಿ ಉಂಡು ಈಗ ಬದನೆ ಗಟ್ಟಿ ಒಂದಿಟ ಬೇತ ನೆಗೆತುಂಡು ಅದು ಕ್ಯಾಂಡದಿಂದ ಆಪುಜಿ ಒಂದು ಕಟ್ಟು ಮಲ್ಪರೆಗೆ ಹಾಕುಜಿ പത്ത് ഉണ്ട് മാത്രമല്ല ಮಸ್ತ್ ಜೋರ್ ಬಡ ಒಂದಿತ್ತು ಇನ್ನು ಏನಾಯ್ತು ನುಪ್ಪು ಜಾಸ್ತಿ ಆಯ್ತಂದ್ರೆ ಒಂದು ಕೈಪ್ ಕಮ್ಮಿ ಆಯ್ತು ನಿನ್ಗೆ ಕೈಪ್ ಅಂದ್ರೆ ತೊನ್ನಿ ಕಮ್ಮಿ ಅಂತ ಎത്ര ದಿನ ಕಮ್ಮಿ ಚೂರು ಕೊಡ್ತೀರ ಉಪ್ಪ ಉಪ್ಪಡೆ ಕಾಲೆ ಅದು ಬರೋದಿಲ್ಲ ಅಂಚೆನ ಮಾಡ್ಕೊಡ್ತಾರೆ ಕುಕ್ಕೋಲ ಕನದಿಟ್ಟಿನ ಇದೆ ಕಾಣಿಸ್ತಲ್ಲ ಪುರಿ ಬದನೆ ಯಾವ ಉಪ್ಪು ಚಕ್ಕಾತ ಅದಕ್ಕೆ ಒಂದು ಎಡ್ಡೆ ಉಂಡು ನೆನಪಾಡು ಒಂದು ಸೈಡ್ ಫುಲ್ ಉಂಡಾದಿತ್ತು ತೂದು ಕಟ್ ಮಲ್ಪೊಡು ಪೂರಿಗ್ಲೇ ತಿಪ್ಪೆನು ಗೊತ್ತಾ ತೂ ಒಂದೇ ಕಟ್ ಮಲ್ದಿಂದ ಎಡ್ಡೆ ಟೇಸ್ಟಿ ಆಯ್ತು ಪುರಿ ಮಿಕ್ಸ್ ಆದ ಆತಮ್ಮ ಎಡ್ಡೆ ಆಯ್ತು ಮಾರೆ ಖಾರ ಇದ್ದ ನೀರು ಮಸ್ತ್ ಇಷ್ಟ ಖಾರ ಇದ್ದ ನೀರು ಸೀಪೆದ್ಲ ಆಯ್ಕೊಂಡು ಇಟ್ಟಿತ್ತು ಖಾರ ಇದೆ ನೀರು ಬೊಕ್ಕ ಫಸ್ಟ್ ಪಿರೈನ ಖಾರ ತಿಂದ್ರೆ ಸೂಪರ್ ಅಪ್ಪ ಬದನೆಕಾಯಿ ಮುಂಚಿ ಕೊಚ್ಚಿ ಪಾರ್ದಾಂಡು ಕೈಪ್ ರೆಡಿ ಆಂಡು ನನ್ನ ಮೀದು ಬರುಡು
ಮೀದು ಉನಸ್ ಮಲ್ತದ್ದು ಚೊಪ್ಪಿನಿ ಅಮ್ಮ ತಿಂಡಿಗೆ ಕಡದಿದ್ದೀರಿ ಎಲ್ಲ ಮೆತ್ತೆ ದೋಸೆ ಅಂತ ತೋಪವೇ ಎಲ್ಲ ಕಾಂಡೆ ಮೆತ್ತೆ ದೋಸೆ ಮೀದು ಬರ್ಪೆ ಮಸ್ತ್ ಸೆಕೆ ಒಂದುಂಡು ಬೊಕ್ಕ ಬಡಲ ಒಂದುಂಡು ಮಧ್ಯಾಹ್ನ ಉಂತಿನ ಮೀದು ಬಕ್ಕ ತಿಕ್ವೆ ಬಾಯ್ ಇತ್ತ ಮೀದಾಯಿನಿ ಗಂಟೆ 10 ಆ್ಯಂಡ್ ಆತು ಬೇಕಲ್ಲ ನನ್ನ ಉನಸ್ ಮಲ್ಪೊಡು ಮತ್ತೆ ಉನಸ ಅಂಡು ಎಣ್ಣನೆ ಲೇಟ್ ಬೇಗ ಲಕ್ಕೊಡು ಒಂದು ಮೇಕೆಗೆ ಎಲ್ಲೆಲ್ಲ ಶಾಲೆಂಡಿಗೆ ಅಂಚ 5 ಗಂಟೆಗೆ ಲಕ್ಕವ್ರೆ ಬಂತೆ ಓದರಿಗೆ ಕಂಡೆ ಬೇಗ ಲಕ್ಕದು ದೋಸೆ ಎಲ್ಲ ಮಲ್ಪರಂಡತೆ ಅಂಚ ಚೂರು ಬೇಗನೆ ಲಕ್ಕುನು ಐಕಿತ್ತ ಬೇಗ ಬೇಗ ಜೊಪ್ಪುಗ ಉನಸ್ ಮಲ್ತದು ಏನ ರಾತ್ರಿಗ್ಲ ಗಂಜುನಸ್ ಗಂಜಿ ಬೊಕ್ಕ ಬದನೆ ಪಲ್ಯ ಚೂರು ಬೊಕ್ಕ ಉಪ್ಪಾಡು ಅಮ್ಮ ಮಲ್ದಿನ ದಾದನೇನಿ ಗಂಜುನಸ್ ಉನ್ಕ ಬಂದ ಅವನು ಅಂಚ ಮಾತಿಲ್ಲ ಅಮ್ಮ ಪಪ್ಪಲ ಗಂಜುನಸೆ ಅಮ್ಮಲ ಗಂಜುನಸೆ ಉಂದಿ ಗುಡ್ ಮಾರ್ನಿಂಗ್ ಯಾನು 5 ಗಂಟೆ ಲಕ್ಕೊಡಿನಿ ಅಂದ್ರೆ ಜರೆಕ್ ಲಕ್ಕಿನಿ ದಾದನ ಮನಸ್ಸು ಎತ್ತುಜಿ ಲಕ್ಕರೆದು ಅಂಡೆಲ್ಲ ಲಕ್ಕೊಡ ತಾಯ್ದು ಲೈಕಿನಿ ಯಾನು 7 ಗಂಟೆ ಲಕ್ಕುನು ಅಂಡೆ ನೀ ಆಜಾರಕ್ಕೆ ಲಕ್ಕದೆ ಅಮ್ಮ ದೋಸೆ ಮಲ್ತದು ಒಂತ ದೀತೇರು ಬೊಕಂತೆ ಮಲ್ಪನಕ್ಕೆ ಅಂಚ ನೀರ್ಲ ಬೇಗನೆ ಇತ್ತೆ ಬೇಗ ಬಿಟ್ಟು ನೀರು ಅಂಚ ದೋಸೆ ಮಲ್ಪುಗ ಬೆಲೆ ಬೆಲೆ ದೋಸೆ ಕೈತು ದಾಂಡು ಒಂಚೂರು ಸಕ್ಕತ್ತಾಗಿ ಡ್ರೆಸ್ ಪೂರ ಪಾಡ್ದು ರೆಡಿ ಆದ ಬಕ್ಕನೇ ದೋಸೆ ತಿಂದ ಟೈಮ್ ಲಾಂಗ್ ಬರ್ತಂಡೆ ಗಂಟೆ 7 ಐನಾಂಡು ರಪ್ಪ ರಪ್ಪ ಅಲಾರಾಮ್ 7 ಗಂಟೆದ ಅಲಾರಾಮ ಒಂದೊಂದು ಒಂದಿನ ಸಲ ಅಲಾರಾಮ ಆಯ್ ಬೊಕ್ಕನೇ ಲಕ್ಕುನೆ ಅಂಚ ಇತ್ತೆ ರೆಡಿ ರಪ್ಪ ರಪ್ಪ ರೆಡಿ ಅಕ್ಕ ಪಕ್ಕ ದೋಸೆ ತಿನ್ಕ ಪೋಯ್ ಪೋಯ್ ರೆಡಿ ಆಯೆ ಇನ್ನು ಫಸ್ಟ್ ಟೈಮ್ ಒಂಜಿ ಡಿಫ್ರೆಂಟ್ ಹೇರ್ ಸ್ಟೈಲ್ ಮಾಡಿದೆ ಎಂಕಿಂಚ ಕಟ್ಟೋಡಿಂದ ಆಸೆ ಯೂಟ್ಯೂಬ್ ತೂದಿತ್ತೆ ಅವು ಸರಿ ಆತಜಿ ಈ ಸೈಡ್ ಸರಿ ಆತನು ಈ ಸೈಡ್ ಆತು ಸರಿ ಆತಜಿ ಓಕೆ ಎಂಚ ತೋಜೊಂದುಲ್ಲೆ ಶೊಕ್ ತೋಜೊಂದುಲ್ಲತೆ ತಿಂಡಿ ತಿಂದ ಆತಜಿ ನಾನು ತಿನ್ನೋಡು ವಾವ್ ಫಸ್ಟ್ ಟೈಮ್ ಅಂಡಲ್ಲ ನೈಸ್ ಅಂಡ ಮುಲ್ಪ ಆತು ಬೈಟ್ ಓಕೆ ಶೊಕ್ ತೋಜೊಂದುಲ್ಲತೆ ತಿಂಡಿ ತಿನ್ಕ ಟೊಮಟದ ಈರ ಪೂರ ಮಂಜೋಲ್ ಆತಲ್ಲ ತೈ ಕೊಚ್ಚೂರು ಅವೇ ನಾರೆತ್ತದ ಪಾಡು ದೋಸೆ ತಿನ್ನೊಂದಿಲ್ಲ ಕೈಪುದಾಲ ಬೋರ್ಡ್ ಪಂದಿತ್ತಿ ಪೈದ ಪಾಡ್ನ ತೆಂಚ ಅದು ಅಂದೆಲ್ಲ ಕೈಪಾಡು ತಿನ್ನೊಂದಿಲ್ಲ ತಿಂಡಿ ತಿಂದಲ್ಲ ಮತ್ತು 10 ಗಂಟೆ ಪುತ್ತುಗು ಜೋರು ಬಡಾರ್ಮ ಲಡ್ಡು ದೋಸೆ ತಿಂದೆ ಮತ್ತು ಬದನೆ ಚೊಟ್ಟು ನಂಗೆ ಬದನೆ ತಿಂದ ಆಪುಜಿ ಅದೆಲ್ಲ ತಿಂತೀನಿ ಶನಿವಾರ ಸ್ಟಾರ್ಟ್ ಆಪ್ ಏನ ಪಾತ್ರ ಮಗಲ ಅಮ್ಮನ ಒಂದು ಜೈಕು ಟೊಂಟುಂಡೆ ಚೂರು ನಂಜಿ ಜಾಸ್ತಿಗೆ ನಂಜಿ ಇರೆಗೆ ಎಪ್ಪಿ ಆತು ಅಮ್ಮ ಗಿತ್ತಿ ಮಿತ್ ಮಗಲೆಗೆ ಒಂಚೂರು ಅಂಡಲ್ಲ ಕೊಡ್ತಾನೆ ನಂಜಿ ಆತಮ್ಮ
बोलता अवे पण इरेग पद्धतींದ ನಂಜಾಪ್ನ ತಾ ಅಂಚನೆ ಅಂಕ ಚೂರನ್ನರ ಬರೋಡ ಕಾಲಂಡು ನನ್ನ ಪಿದರ್ಗರ ಪ್ರಪ 10 ನಿಮಿಷ ಉಂಟು 10 ನಿಮಿಷ ಅದು ಚುಪಾತಿ ಎತ್ತಬೇಕು ಪಿದಾಡು ಐಕ್ ಆರ್ನ ಬರ್ಪುಜಿ ಬ್ಲಾಕ್ ಲಿಸ್ಟ್ ಗೊತ್ತು ದಾದನ ಚಾರ್ಜರ್ ಬೋರ್ಡ್ ಮೀನ್ ಇಂತ ಚಾರ್ಜ್ ಖಾಲಿ ಆಪು ನೀನು ಗೊತ್ತಾಗ್ಚಿ ಮೊಬೈಲ್ ರಪ ರಪ ಅಂದವು ಉಂದಾಕಲು ಬುಟ್ಟಿ ಬ್ಯಾಗ್ ರೆಡಿ ಅಂಡೆನ ಬರ್ಚಿ ಉಂಡೆಪ್ಪ ಮುಟ್ಟೆ ಕೊನಪ್ಪ ಇದನ್ನು ಯೂಸ್ ಮಾಡ್ಪುಚ್ಚಿ ಬೇಟೆ ಗಂಡ ಫೋನ್ ಅಂತ ಯೂಸ್ ಮಾಡ್ಬಿಟ್ಟೆ ಬರ್ಚಿ ಇದು ಬರ್ಚಿ ಪೊಡೆ ಎಲ್ಲ ಪೋಪುಚ್ಚಿ ಬೇಕಿದ ಈಗ ವೀಡಿಯೋಸ್ ಮಾಡ್ಪುಜತೆ ಅಂತ ಕೊನಪ್ಪ ದಾದನ ದಿನ ಒಂಜಿ ಡ್ರೆಸ್ ಉಂಡಂಚ ದಿನ ಬರ್ಪೆ ಚಪ್ಪಲ ಇಂಕೊಂದು ಚಪ್ಪಲ್ ಗೆತ್ತೋನು ನೀರಿಜ್ಜ ಅದು ನೀರುಂಡು ಒಂದಿಜ್ಜಿ ಚೊಂಬ ಅಂಡೆ ಅಂಡೆ ಒಂದು ಗೆತ್ತದು ಪಾಡ್ಲೆ ಆದಿತ್ಯಕ್ಕಾಗ ಬೋರ್ಡ್ ಪಂತೀರ ಮಾರೆ ಒಂದು ಪಲಾವ್ದಿರೆ ಬೋರ್ಡ್ಗೆ ಕೊಡ ವೀಡಿಯೋಸ್ ತೂದಿತ್ತಿರತ್ತ ಹಾಂ ಕಂಕುಲ್ದಿರ ಪಂಪೇನಿ 50 ರೂಪಾಯಿ ಕೊರ್ರೆ ಬಂತೀರ ಬಂದೆ ಆಂಡು ಟೈಮು ಪೋಂದುಲ್ಲ ಚೂರಿಂಚು ಪತ್ತಿನ ವಿಡಿಯೋ ಅಲ್ಸಿ ಮರ್ದನ ಅಂಚ ಓಕೆ ಇದನ್ನಿ ಏನಾಪನ ಕೊಡೆಯನ್ನು ಕೊಡೆಂಕ್ ಫಸ್ಟ್ ಸೇರ್ತಿಕ್ಕದಿತ್ತಜಿ ಎಡಿಟಿಂಗ್ ಮಲ್ಪರ ಉಂತೊಂದೆ ಎಡಿಟಿಂಗ್ ಮಲ್ತದು ಕೊಡೆ ಪಾಡ್ತೀನಿ ಅಂಚ ಈ ವಿಡಿಯೋ ಇಡೆಗೆ ಏನು ಮಲ್ತೊಂದಿಲ್ಲ ಎನ್ನ ವಿಡಿಯೋ ಏನಿತ್ತ ಈಗಲಿಗೆ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ఒక ಮಸ್ತ್ ಕಮೆಂಟ್ಸ್ಲ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.